ನಮಸ್ಕಾರ ನಮ್ಮ ತುಳುವೇರಿ ಯಾನಿಕಲ ಮೋಕೆತ ತುಳುವೆ ತುಳು ಟೆಕ್ ಪಾತೆರ್ನಿ ಇನ್ನಿತ ಈ ವಿಡಿಯೋಡು ಗೃಹ ಜ್ಯೋತಿ ಯೋಜನೆಗೆ ಅಂಚ ಪಂಡ ಕರೆಂಟ್ ಬಿಲ್ ಫ್ರೀ ತಿಕ್ಕೊನಿ ಅವು ಇಂಚ ಐಕ ಅರ್ಜಿ ಪಂಡದ ಇಂಥ ಈ ವಿಡಿಯೋಡು ಫುಲ್ ಡೀಟೇಲ್ಸ್ ಕೊರ್ಪೆ ಐಕೋಸ್ಕರ ಇಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಕೊಂಚ ಲೈಕ್ಲ ಮನ್ಪಲೆ ಆಯ್ನಾತ ನಿಕಲ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮನ್ಪಲೆ ದಯಪಂಡ ಕೆಲದಕ್ಲೆ ಗೊತ್ತಿ ಜನಕ್ಲೆಗೆ ಈ ವಿಡಿಯೋನ ಶೇರ್ ಮನ್ಪಲೆ ದಯಪಂಡ ಹೊಸದ ಅಪ್ಡೇಟ್ ಬೈದಿನಿ ಮುರದಕ್ಕ ಬೇತೇನೆ ಇತ್ತು ನಾವು ಇಂಟರ್ಫೇಸ್ ಅವು ಯಾನಿಕ್ಲೆ ತೋಜ್ಪಾವ ಎಂಚ ಇತ್ತನು ಐದಕ್ಕ ಆಯ್ನ ಗೌರ್ಮೆಂಟ್ದಾಗಲ ಅಪ್ಡೇಟ್ ಬಂದಿದೆ ಅಪ್ಡೇಟ್ ಬಂದ ಐಕದ ಆಯ್ತಾ ಇತ್ತೆ ಬೇಗ ಆಪುನ ಅಪ್ಡೇಟ್ ಬಂತ ಐಕ ಚೂರು ಸುಲಭಲ ಆತನೆ ಕೆಲದಕ್ಲೆ ಗೊತ್ತು ಪಂದು ಇಂಚ ಆಯ್ನು ಮಾತ ಫಿಲಪ್ ಮನ್ಪುಡಿಂದ ಆ ಫಿಲಪ್ ಮನ್ಪುಡಿರ್ ತುಂಬ ನಿಕ್ಲ ಕೈಟೊಂಜಿ ಈತೊಂಜಿ ಡೀಟೇಲ್ಸ್ ಲವ್ ಪೊಡವು ಪಂಡದಾಯ್ತು ಪಂಡ ಕರೆಂಟ್ ಬಿಲ್ ఒక ఆధార్ కార్డు ఒక ఆధార్ కార్డ్లో ఒక కొంచెం ఫోన్ ನಂಬರ್ಲ ಇತ್ತನಲ್ಲ ದುಂಬಾಂಡ ಫಸ್ಟ್ OTP ಮಾತ ಬರೊಂದಿತ್ತು ಇತ್ತು OTP ಬರೊಂದಿಜ್ಜಿ ಜಸ್ಟ್ ಒಂಜಿ ಆಧಾರ್ ಕಾರ್ಡ್ ನಂಬರ್ ಪಾಡ್ದೇಕ ಡೀಟೇಲ್ಸ್ ಡೈರೆಕ್ಟ್ ಎಂಟ್ರಿ ಆವಂದು ಹೋಗ್ಕೊಂಡು ಅಂಚ ಮಂತದೇರು ಅವು ಇತ್ತು ಅಂತ ತೋಚ್ಪೇವೆ ಎಂಚ ಮಾತ ಅಂದ್ರೆ ಐಕ್ ನಿಕ್ಲೆಗೆ ಸೇವಾ ಸಿಂಧು ಅವೊಂಜಿ ಸೈಟ್ಲ ಉಂಡು ಅವು ಎಂಬ ಗೊತ್ತಿನ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಇದನ್ನ ನಿಕ್ಲೆ ಮಿತ್ತದ ಸ್ಕ್ರೀನ್ ಇಟ್ಟು ಅಂತ ತೋಚ್ಪೇವೆ ಐನ ತೂದು ಅಂಚೆ ಟೈಪ್ ಮಂತ ನಾನು ಗೂಗಲ್ಡು ಜಸ್ಟ್ ಇಂಚ ಟೈಪ್ ಮಂತನೆಲ್ಲ ಬರ್ಪುಂಡವು ಇಜ್ಜನ ಎಂಕ್ ಕಾಂಟ್ಯಾಕ್ಟ್ ಇನ್ಸ್ಟಾಗ್ರಾಮ್ ಕಾಂಟ್ಯಾಕ್ಟ್ ಮಂತನೆಲ್ಲ ಕೊರ್ಪೆ ಇಜ್ಜನ ಕಮೆಂಟ್ಲ ಉಪ್ಪುಂಡು ಐನ ತೋಚ್ಪೇವೆ ಫಸ್ಟಿಗೆ ದುಂಬು ಎಂಚ ಇತ್ತನು ಪಂಡ ಇಂಚ ಇತ್ತನು ದುಂಬು ತೂವಲಿ ನಿಕ್ಲಿ ಅನ್ನು ತೋಚ್ಪೇವೆ ನಿಕ್ಲಿಗೆ ದುಂಬು ಪಂಡ ಇಂಚ ಇತ್ತನು ಪಂಡ ಡೈರೆಕ್ಟ್ ಇಂಚ ಬರೋನಿತ್ತನು ಐಟ್ ಕ್ಲಿಕ್ ಮಾಡ್ಬಂಡು ಗೃಹ ಜ್ಯೋತಿ ಮಾತ್ರ ಇತ್ತು ವರ್ಕ್ ಆವಂದು ಪುನಿ ಅವು ಗೃಹ ಲಕ್ಷ್ಮಿ ಉಂಡತೆ ಅವ್ರು 2000 ಇತ್ತು ವರ್ಕ್ ಆವಂದಿಜ್ಜ ಅವ್ರು 2000 ಬೊಕ್ಕ ವೀಡಿಯೋ ಪಾಡುವೆ ಬತ್ತಂಡ ಇತ್ತೆ ಗೃಹ ಜ್ಯೋತಿ ದುಂಬು ಇಂಚ ಇತ್ತನು ಖಾಲಿ ಅವಳ ಇಂಚ ಇತ್ತನು ಖಾಲಿ ಇಂಚ ಮತ್ತು ಡೀಟೇಲ್ಸ್ ಫಿಲಪ್ ಮಾಡ್ಪೇರೆ ಅಂದೆ ಇತ್ತೆ ಚೇಂಜಸ್ ಮಂತಿದ್ದೇರು ಚೂರು ಚೇಂಜಸ್ ಬೇತೇನೆ ಆತೀನಿ ಇತ್ತೆ ಅಂಡ ಎಡ್ ಉಂಡು ದೆಪನ ಇತ್ತೆ ಇದು ಲಾಸ್ಟ್ ಅಕ್ನಾಲಜ್ಮೆಂಟ್ ಪಂಡದು ನಮ್ಮ ಪ್ರಿಂಟ್ ದೆಪ್ಪುನ ಒಂಜಿ ಬೈದು ನಮ್ಮ ಅರ್ಜಿ ಪಾಡ್ದಾನ ಇಜ್ಜನ ಒಂಜಿ ಸ್ಕ್ರೀನ್ ಶಾಟ್ಲ ತಿಕ್ಕೊಂಡು ಆಯ್ನ ಬೋಡ್ತಾನೆ ದೆತ್ತಿ ಹೋಲಿ ಅವು ಒಂಜಿ ಬೋರ್ಡ್ ಆಪನ್ ಆಯ್ನ ಡೌನ್ಲೋಡ್ ಮಾಡ್ತದ್ದು ಪ್ರಿಂಟ್ಲ ಬೊಕ್ಕ ಬೋಡ್ತಾನಕ್ಲಿ ತೆತ್ತೋನೋಲಿ ಫಸ್ಟಿಗೆ ನಮ್ಮ ಐಕ್ ಎಂಚ ಫಿಲಪ್ ಮಾಡ್ಪುನಿ ಪಂಡದಲ್ಲ ತೂಕ ಫಸ್ಟ್ ನಿಕ್ಲ ಕೈಟ್ ಅವು ಮತ್ತು ಉಂಡತ್ತೆ ರೆಡಿ ಮಂತ್ ಈ ಥರತ್ತ ಬಲ ಐತೆ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ ಅವು ಲಿಂಕ್ ಓಪನ್ ಅದಕ್ಕೆ ಒಂಜಿ ಫಸ್ಟಿಗೆ ನಿಕ್ಲೆಗಿ ಅಂತ ತೋಜ್ಪಾರ ಆಯ್ತದೆ ಮನಗೆ ಬೊಕ್ಕ ಸ್ಕ್ರೀನ್ ರೆಕಾರ್ಡ್ ಸ್ಟಾರ್ಟ್ ಮಾಡ್ತೀನಿ ಐದಕ್ಕ ಒಂಜಿ ಫಸ್ಟ್ ಇತ್ತೆ ಈ ವಿಡಿಯೋಡ್ ಅವು ಫಸ್ಟಿಗೆ ನಮ್ಮ ಎಂಚ ಸ್ಟಾರ್ಟ್ ಅನ್ಕೊಳ್ಳಿ ತೂಕ ಫಸ್ಟ್ ಅವು ಒಂಜಿ ಐನಿಗೆ ಲಿಂಕ್ ಕ್ಲಿಕ್ ಮಾಡ್ಪನ ಗೃಹ ಜ್ಯೋತಿ ಕ್ಲಿಕ್ ಮಾಡ್ಪನ ಇಂಚ ಒಂಜಿ ಓಪನ್ ಆಪುನ ಅವು ಫಸ್ಟಿಗೆ ಕೇಂಡು ಆಧಾರ್ ಕಾರ್ಡ್ ನಂಬರ್ ಎಂಟರ್ ಮಾಡ್ಪಡ ಐಕ ಆಧಾರ್ ಕಾರ್ಡ್ ಕೊರಲಿ ಐದಕ್ಕ ಗೆಟ್ ಡೀಟೇಲ್ಸ್ ಬಂದದು ಆಪ್ಷನ್ ಉಂಟು ಐಕೆ ಕ್ಲಿಕ್ ಕೊರ್ದು ಐಕೆ ಇಂಚ ಒಂಜಿ ಬರ್ಪಂತುಲಿ ಆಧಾರ್ ಕಾರ್ಡ್ ಸಂಖ್ಯೆ ಐನು ಮುಟ್ಟಿಯರ ಅಪ್ಜವು ಲಾಸ್ಟ್ ಒಂಜಿ 4 ಡಿಜಿಟ್ ಮಾತ್ರ ನಮಗೂ ತೋಜ್ಬಂದುಂಡು ಐದಕ್ಕ ಐಟ್ ಇತ್ತನೇ ಪುದಾರವು ಎಂಚ ಇತ್ತಂದ್ರೆ ಅಂಚೆ ನಿಕ್ಲೆ ಪುದಾರ ಮೂಲ ತೋಜ್ಬಂಡು ತುಲೆಗೆ ಎನ್ನ ಇಂಚಿನ ಪುದರ್ ಇತ್ತನ ಐಟ್ ಆಧಾರ್ ಕಾರ್ಡ್ ಇಂಚಿನ ಪುದರ್ ಪುನ ಐಟ್ ಅವೇ ತೋಜ್ಪಾವನು ಐದಕ್ಕ ಮುಖ ನಿಮ್ಮ ಮೆಸ್ಕಾಮು ಇಸ್ಕಾಮ್ನು ಉಂಟು ಐಟ್ ಅವು ಪಂಡ ಓವು ಒಂದು ಸೆಲೆಕ್ಷನ್ ಮನ್ಪೇರುಂಟು ಐಕ್ ಮೂಲು ಸೈಡ್ ಮೆಲ್ಲ ಕ್ಲಿಕ್ ಮಂತ ನಾನು ಕ್ಲಿಕ್ ಮಾಡಿ ಸುಮಾರು ಆಪ್ಷನ್ ತಿಕ್ಕೊಂಡು ಈ ಆಪ್ಷನ್ ನಮಕ್ಕಂಡ ಕುಡ್ಲದಾಗ್ಲಾಗತ್ತಾ ಮೆಸ್ಕಾಮ್ ಒಂದು ಪಾಡುತ್ತದೆ ಮೆಸ್ಕಾಮ್ ಒಂದು ನಮ್ಮ ಬೋರ್ತನ ನೆಟ್ ಕರೆಂಟ್ ಬಿಡ್ಲಿಲ್ಲ ತುಲಿ ಮೆಸ್ಕಾಮ್ ಒಂದು ಐಟ್ ಬೆಂಗ್ಳೂರನ್ನ ಬೇತೆ ಹಾಕೊಂಡು ನಮ್ಮ ಮೆಸ್ಕಾಮ್ ಒಂದು ಸೆಲೆಕ್ಟ್ ಮಾಡ್ಬಿಡ ಚೂರೋತು ಲೋಡಿಂಗ್ ಮಾಡ ಮಸ್ತ್ ಬರ್ತು ಲೋಡಿಂಗ್ ದೇತೋನು ಐಕ್ಯ ಮಾಡ್ಬಿಡಿ ಒಂಜಿ ಕಾಂಡೆ ಮನ್ಪಲೆ ಒಂಜಿ ಕಾಂಡೆ ಒಂಜಿ ಆಜೆಂಟ್ ಇರ್ದು ಉಳಾಯಿ ಬೇಗ ಒಂಜಿ ಮಂತ್ಬಿಡ್ಲೆ ಒಂಜಿನ ರಾತ್ರಿ ಮನ್ಪಲೆ ರಾತ್ರಿ ಎಲ್ಲ ಚೂರು ಬಿಸಿ ಇಪ್ಪುನು ಒಂಜಿ ಆಜೆ ಗಂಟೆ ಇರ್ದು ಏನಂತ ಟೈಮ್ ಎಡ್ಡೆ ಫ್ರೀ ಇಪ್ಪುನು ಯಾನೊಂಜಿ ಒಂಜಿ ಏನ್ಮ ವರ್ಮಂಟದ ಉಳಾಯಿ ಮಂತದೆ ಪಂಡ ಈಜಿನ ಪೂರ ಈ ಅಂಗಡಿ ಮತ್ತು ಓಪನ್ ಆಪ್ನತ ಅಪಗ ಮತ್ತು ಅನ್ಪೇರು ಪೂರೆಲ್ಲ ಒತ್ತಿಯರು ಸುರಂಪೇರು ಅಪಗ ಫುಲ್ಲು ಲೋಡ್ ಆಪ್ ಸರ್ವರ್ ಮುರಂದೊಕ್ಕ ಸಾರಿಜ್ಜಿ ಅದಕ್ಕೋಸ್ಕರ ಇಂಚ ಅನ್ಬೋಡ ಐದಕ್ಕ ನಿಕ್ಲ ಉಂಡತೆ ಈ ಖಾತೆ ಸಂಖ್ಯೆ ಉಂಡು ಖಾತೆ ಸಂಖ್ಯೆ ನಿಮ್ಮ ನಿಕ್ಲ ಒಂಜಿ ಕರೆಂಟ್ ಬಿಲ್ ಮಸ್ತ್ ಡಿಜಿಟ್ ಒಂಜಿ ಉಂಡು ಒಂಜಿ ಪಂಡ ನಂಬರ್ ಬರ್ಪುಣಿ ಅಂತ ತೋಚ್ಪೇವೆ ನಿಕ್ಲೆಗೆ ಅವು ನಂಬರ್ ಪಂಡದು ಗೊತ್ತಾಯ್ತು ನಾನು ಸ್ಕ್ರೀನ್ ಹಿಡಿದು ಬರ್ತಾನೆ ತೋಚ್ಪೇವೆ ಅವಳ ಇಂಚಿನ ಬರೀತು ಪೇರು ಗೊತ್ತಾನೆ ಕನ್ಸ್ಯೂಮರ್ ID ಇಂದ ಪಂಡದು ಬರೀಪೇರು 6 ನಂಬರ್ದ ಮಿತ್ತು ಕನ್ಸ್ಯೂಮರ್ ID ಮಾಡಿದ್ದು ಅವು ಮಸ್ತ್ 13 ಡಿಜಿಟ್ ನಂಬರ್ ಒಂಜಿ ಉಂಡು ಅವು ಮಿತ್ತು ಡೇಪುನು 6 ನಂಬರ್ದ ಮಿತ್ತು ಕನ್ಸ್ಯೂಮರ್ ID ಮಾಡಿದ್ದು ಐನು ಎಂಟ್ರಿ ಮಾಡ್ಬೋದು ಐನು ಎಂಟ್ರಿ ಮಂತದ ಚೂರು ಹೊರ್ತು ವೆಯ್ಟ್ ಮಾಡ್ಬೇರೆ ಅನ್ಪುಣ ಅವಳ ಮಸ್ತ್ ಹೊರ್ತದೆ ತೊಗೊಂಡು ಐಟಾಗ ಆಟೋಮೆಟಿಕ್ ಅದು ನಿಕ್ಲ ಪುದಾರಿ ಎಂಚ ಇತ್ತು ವೈಟ್ ಈ ನಿಕ್ಲ ಮೆಸ್ಕಾಮ್ದ ಬಿಲ್ ಎಂಚ ಪುದಾರಿ ಇತ್ತು ಅವು ಏನಿಟ್ಟು ಬರ್ಪುಣ್ ಬಕ್ಕ ಅಡ್ರೆಸ್ ಲೈಟ್ ಇತ್ತು ಅಡ್ರೆಸ್ ಬರ್ಪುಣ್ ಐಟಾಗ ನಿಕ್ಲೆಗೆ ಆಪ್ಷನ್ ಉಪ್ಪುನಿ ನೆಕ್ಸ್ಟ್ ಉಪ್ಪುನ ಇಟ್ಟು ಅವಳ ನಿವಾಸಿ ವಿಧಾನ ಉಪ್ಪುನು ಐಟ್ ಪಂಡ ಆಕ್ಯುಪೇಷನ್ ಟೈಪ್ ಅಂತ ಮಾಲೀಕರನ್ನು ಪಾಡಲಿ ಮಾಲೀಕರ ಹತ್ತನ್ನ ಕುಟುಂಬದ ಸದಸ್ಯರೆಲ್ಲ ಪಾಡೋಲಿ ಬಾಡಿಗೆ ಎತ್ತನ ಬಾಡಿಗೆ ದಕ್ಕಲೆಲ್ಲ ಪಾಡೋಲಿ ಅಂಚೆ ಕೊಡ್ದೇಕ ಬೊಕ್ಕ ಮೊಬೈಲ್ ನಂಬರ್ ಪಾಡಲಿ ನಿಕ್ಲ ಮೊಬೈಲ್ ನಂಬರ್ ಏರ್ನಲ್ಲ ಆಪುನು ಮೊಬೈಲ್ ನಂಬರ್ ಮುರಾಣಿ ಮತ್ತು OTP ಬರೋಂದಿತ್ತಾನೆ ಇನಿ OTP ಇದೆ ಅವೆಲ್ಲ ಗೊತ್ತಾವು ನಿಕ್ಲಿಗೆ ಮುರಾಣಿ ಮತ್ತು ಸ್ಟಾರ್ ಇಂದ ಬಂದಿತ್ತಾನೆ ಆ OTPಗೆ ಏತು ಸಲ ಭಂಗ ಇದಾವಂಡ ಬರಂದೇ ಜಾನಿ ಏನವ್ರು ಅಪ್ಲೈ ಮಂತಿತ್ತೆ ಪಿರ ಅಪ್ಲೈ ಮಂತ್ ಅಂದಿಲ್ಲ ಮುರಾಣಿ ಇಂಕ್ಲೆ ದಾಲ ಪ್ರಿಂಟ್ ಬೈಜಿ ಸಕ್ಸಸ್ಫುಲ್ ಆತನವನ್ನೆಲ್ಲ ದಾಲ ಬೈಜಿ ಅಂಜಾನ ಪಿರ ಮಂತದಕ್ಕೆ ಮೊಬೈಲ್ ನಂಬರ್ ಕೊಡ್ದಕ್ಕೆ ಈ ಬಾಕ್ಸ್ ಉಂಡತೆ ಐಕ್ ಕ್ಲಿಕ್ ಕೊರ್ದು ಓಕೆ ಅನ್ನು ಕೊಡಲಿ ಈ ಕ್ಲಿಕ್ ಕೊರಡು ಮೂಲ ಮೇಲಿನ ಅಂದು ಉಂಡತೆ ಐತೆ ಮಿತ್ತೋಡು ಒಂಜಿ ರೈಟ್ ಮಾರ್ಕ್ ಕೊರನ ಸಬ್ಮಿಟ್ ಕೊರದಾಗ ಚೂರು ಹೊತ್ತು ವೇಟ್ ಮಂತ ನಾನು ಅವೇ ತಿರ್ಗೊಂದು ಪುಣು ತಿರ್ಗದಾಯಕ ನಿಕ್ಲೆಗೆ ಒಂಜಿ ಫಾರ್ಮ್ ಬರ್ಪು ಅವು ತೂಲೆ ತೋಜ್ಪಾವಿತ್ತು ಬರ್ಪು
ನಿಕ್ಲಿ ಈ ವಿಡಿಯೋನ ಆಯ್ನಾತು ನಿಕ್ಲ ಫ್ರೆಂಡ್ಸ್ಗೆ ಮಾತು ಸೇರಂ ಪಡ್ದೆ ಪನ ಅಕ್ಲೆಗ್ಲೆ ಗೊತ್ತಾಡ್ದೆ ಪನ ಯಾನ್ ತುಳುಟು ಮಂತೊಂದಿಲ್ಲ ದಾಲ ಟೆನ್ಷನ್ ಇಜ್ಜಿ ನಿಕ್ಲಿ ಇಲ್ಲಾಡಿ ಕೊಲ್ಲುದು ಮನ್ಪೋಲಿ ಪಿದೈ ಪೋಣ ನಿಕ್ಲ 50 ರೂಪಾಯಿ ₹100 ಮುಟ್ಟ ಚಾರ್ಜ್ ಮನ್ಪೇರ ಗೊತ್ತುನತಿ ಗೊತ್ತು ಕೆಲವುದಕ್ಲಿ ತುಳಿ ಅಪ್ಲಿಕೇಶನ್ ಸಬ್ಮಿಟ್ ಸಕ್ಸಸ್ಫುಲ್ ಅನ್ನು ಬರ್ತದೆ ಅದಕ್ಕೆ ಓಕೆ ಕೊರ್ನಾಡು ಓಕೆ ಕೊರ್ನಂಗೆ ನಿಕ್ಲಿ ಒಂಜಿ ಪ್ರಿಂಟ್ಗೆ ಒಂಜಿ ಬರ್ಕೊಂಡು ತುಳಿ ಲೋಡ್ ಅವನು ಮಸ್ತ್ ಹೊರ್ತು ಲೋಡ್ ದೇತನು ಪಿದಾಡ 50 ರೂಪಾಯಿ ಮಿತ್ತು ಚಾರ್ಜ್ ದೇತನು ಗೊತ್ತು ಪುನಿಕ್ಲೆ ಸ್ಕ್ರೀನ್ ಶಾಟ್ ಬಂದರೆ ಜಸ್ಟ್ ಮೂವ್ ಜೀಜಿನ ರೈಟ್ ಕ್ಲಿಕ್ ಮಾಡ್ತದೆ ಸ್ಕ್ರೀನ್ ಶಾಟ್ ದೇತನಲ್ಲ ಅಪ್ಪ ಈಜಿನ ಅಂಬಿಡ್ಕೋತಾನೆ ಮೂಲ ಉಂಡದು ಪ್ರಿಂಟ್ ಆ್ಯಂಡ್ ಡೌನ್ಲೋಡ್ ಅಕ್ನಾಲಜ್ಮೆಂಟ್ ഉണ്ട് ಆಗ ಕ್ಲಿಕ್ ಕೊರಲೆ ಕ್ಲಿಕ್ ಕೊರ್ದೇಕನ್ನು ಸೇವ್ ಆ್ಯಸ್ PDF ಉಂಡು ಮೂಲ ಮೂಲ ಬಟನ್ ಒಂದು PDF ಉಂಡು ಆಗ ಕ್ಲಿಕ್ ಕೊರ್ದೇಕ ಅವು ಸ್ಟೋರೇಜ್ ಪನ್ಪು ಓಲು ಗೃಹ ಜ್ಯೋತಿ ಸೇವ್ ಜಸ್ಟ್ ಒಂದು ಸೇವ್ ಕೊರ್ನಾಂಡು ಅಪ್ಪಗ ಸೇವ್ ಆಪ್ ಇಂಚ ಸಿಂಪಲ್ ದಾರ ಬಂಗ ಇಜ್ಜಿ ಇಂಚ ಕೊರ್ದು ನಾನು ಬೊಕ್ಕ ಇಂಚ ಗೊತ್ತಿಜ್ಜಿ ನಾನು ಇಂಚಿನ ಆಪುಂದು ಇಂಚ ಕೊರ್ದು ಬಡ್ಲೆ ನಿಕ್ಲೆಗೆ ಫ್ರೀ ಫ್ರೀ ತಿಕ್ಕೊಂಡು 200 ಯೂನಿಟ್ ಉಳಾಯತ್ತ ನೀವು ತಿಕ್ಕನ ತಿಕ್ಕೊಂಡು ಐಕ್ ಇತ್ತೇನೆ ಅರ್ಜಿ ಬಾರ್ದಿರ್ಲಿ ತಿಕ್ಕಿನೇನು ಜೊತೊನ್ಲಿ ಬಾಕ ಆಯ್ನಾಥ ನಿಕ್ಲ ಫ್ರೆಂಡ್ಸ್ಗೆ ಪೂರ ಸೇರಂಪುಲಿ ಪಿದಾಯ್ಡಂಡ ಚಾರ್ಜ್ ದೆತ್ತೊಂದು ಬೇರೆ ಪೂರನೇ ಪಂಡೆ ಫ್ರೀ ಇಂದು ಮೂಲೊಂಡ 50 ರೂಪಾಯಿ ಅಂಚೆ ಬಂದ ದೆತ್ತೊಂದುಲ್ಲಿ ಅವರಿಗೆ ನಿಕ್ಲಿ ಈ ನೆಟ್ ಅರ್ಜಿ ಮನ್ಪುಲಿ ಈಜಿನ ಪಿದಾಯ್ ಪೋಣ ನಿಕ್ಲಿ ವೇಟ್ ಮನ್ಪೋಡಾಪನು ಮಸ್ತ್ ಇರ್ತು ಕಾಪಾಡಾಪನು ಬೇಲೆ ಇತ್ತನಕ್ಲೆ ಮತ್ತೆ ಬಂಗ ಆಪನು ಅದಕ್ಕೋಸ್ಕರ ನಾನು ಈ ವಿಡಿಯೋ ಬಂದಿದೆ ಈ ವಿಡಿಯೋನ ಆಯ್ನಾಥ ಸೇರ್ ಮನ್ಪುಲಿ ಪಾಪ ಕೆಲದಾಗ್ಲಿ ಗೊತ್ತಿದ್ದನಕ್ಲೆಗಳು ಬಂದುಕೊರ್ಲೆ ಗೊತ್ತಿತ್ತನಕ್ಲೆಗೆ ಎಂಚಲ್ ನೋನ್ ಪೇರು ದಾಲೇಜ್ ಸಿಂಪಲ್ ಆಯ್ನು ಚೂರು ತೂದು ಬೊಕ್ಕ ಅಪ್ಲೈ ಕೊರು ನಾನು ಇತ್ತೇನೆ ಕೊರಲೆ ದಪ್ಪನ ಇತ್ತೆ ಚೂರು ಸರ್ವರ್ ಏನು ಪಂದಿಲ್ಲ ಫಸ್ಟಿಗೆ ಆಜಂಟ್ ಹಿಡ್ದು ಉಲಾಯಿ ಈಜಿನ ಆಜಿಗೆ ಇಲ್ಲಿ ಏನು ಒಂದು ಮಂಟೆದು ಉಲಾಯಿ ಮನ್ಪುಲಿ ಬೊಕ್ಕ ರಾತ್ರಿ 10 ಗಂಟೆ ಹಿಡ್ದು ಮಿತ್ತಿಜಿನ ಮಂಟೆ ಹಿಡ್ದು ಮಿತ್ತು ಅವು ಏತನ ಮನ್ಪುಲಿ ಕೆಲವರ ಆಪನ್ ಆಪುನು ಕೆಲವರ ಸ್ಪೀಡ್ ಆಪುನು ಕೆಲವರು ಬಾ ತಿರ್ಗಿ ಸಾಕಾದ ದೀದೇ ಬಿಡೋರು ಅಂಚ ಆಪುನು ಅವೇ ಆಯ್ನಾಥ ನಿಕ್ಲ ಫ್ರೆಂಡ್ಸ್ ಕೊಂಚ ಸೇರಂಪ್ಲಿ ಇಂಥ ಈ ವಿಡಿಯೋನಿ ಎಂಡ್ ಮಾಡ್ತೊಂದಿಲ್ಲ